ಮನಸ್ಸಿಗೆ ತಡೆಯರಾವಂತ ಸಂತೋಷ ಮುಂದು ಪುಟ್ಟದ ಬಗ್ಗೆ ಬಂದ್ಕೊಂಡ ಪುಟ್ಟನ ಗಣೆ ಅನ್ನೊಂದು ವಿಚಿತ್ರ ಮಾನವೇ ಇತ್ತೆಲ್ಲ ಒರೋರು ವಿಚಿತ್ರನೇ ಅಂದೆ ಪುಟ್ಟನಗ ಎನ್ನ ಶರೀರ ಎಂಚತ್ತನಿಗೆ ಹೆಚ್ಚಳ ನಂತರ ನಾನು ಕೈಕುಳು ಮೂಜಿ ಕನ್ನೆಯನ್ನ ಮೋನೆಡುತ್ತನಿಗೆ ಮಾತೆಲ್ಲ ಬಂದೇರು ವಿಚಿತ್ರ ಜೀವಿ ಈ ಪ್ರಪಂಚ ಅಂತಾನೆ ಒಂಜಿ ಬೆತ್ತದ ಕಂಜಿ ಪುಟ್ಟನ ಕೈತ ಬೇರಿಟ್ಟೊಂದು ಕೈ ಇತ್ತು ನಾವು ದೇವರಿಂದ ಕೊಂಡದು ಪೂಜೆ ಮಾಡ್ಕೋರಿ ನರಮನೆ ಅದು ಪುಟ್ಟನ ಮೋನೆಡೊಂದು ಕಣ್ಣು ಹೆಚ್ಚೆತ್ತಿ ಬಟ್ಟಿಗೆ ವಿಚಿತ್ರ ಜೀವಿ ಆದ ಪೋಯೆ ಬಿಡ್ಲ ಬರ್ತು ನಾರದೇರು ಬತ್ತೇರಿಗೆ ಬೇಜಾರು ಮಾಡ್ಕೊಂಡಿತ್ತು ನಂಚಿನ ಅಪ್ಪೆಡೊಂದು ಪಾತ್ರೆಯನ್ನು ಬಂಡೇರಿಗೆ ಏರು ನಿನ್ನ ಬಾಲೆಯನ್ನು ತುಯ್ಯರ ಬತ್ತನಕಲ್ಲ ಮಾತೆಲ್ಲ ಕೈಸ್ನ ಬಾಲೆಯನ್ನು ಕೊರಲ್ಲ ಏರ್ನ ಕೈ ಬಿಟ್ಟಾಗನಾಗ ನಿನ್ನ ಬಾಲಿಗೆ ಎಚ್ಚೆತ್ತನ ಅಂಗಾಂಗಳು ಮಾತ ಊತೂರುಂಡ ಆ ಹೇಳ್ತು ನಿನ್ನ ಕೆರ್ಪುಣೆ ಒಬ್ಬ ಯಾನೆ ಪಣ್ ಪೂಜೆ ಮಾರೆ ಈ ಎಂಚಿನ ಭಾಷೆ ಎಣ್ಣ ಪುಟ್ಟದ ಬಗ್ಗೆ ಎಂಕು ಗೊತ್ತಾ ನಿಕ್ಕು ಗೊತ್ತಾ ಒಬ್ಬ ಯಾನೊಂದು ಪೊಕ್ಕುದೆ ಮಾರೆ ಎಂಚಿನ ಪಾತ್ರೆ ಮಂಡ್ಯ ಮೆಕ್ಕಿಪಳನ ಕುಂಬಂಡ ನಮ್ಮಲ್ಲೇ ಕಟ್ಕೊಡು ಸಿದ್ದಪ್ಪನೆಲ್ಲ ಪಣ ಜೋಕುಲಾಂಡಲ್ಲ ನಮ್ಮ ಒಂಜಾಪಿನ ಬಂದಿರುವತ್ತ ನಕ್ಕಲಗ ಬಾರಿ ಸಂತೋಷ ಹೊಡಲ್ಲ ಅಪ್ಪೆ ಬೇತೆ ಬೇತೆ ಅಲ್ಲ ನಮ್ಮ ಒಂಜಾಪೆ ಏತ ಮಂಡ್ಯ വെച്ചെടുത്തുന്ന ಕುಸಾಲ ಪಾತ್ರೆ ಎನ್ನೊಂಜಿ ಸಿದ್ಧ ಅಂತ ಉಂಟು ಅವು ಕೆಲವರು ಬಂದ್ಪೇರು ಅಣ್ಣೆ ಮಿಗ್ಗೆತ್ತಗಲು ಅಗಲು ಒರಿಯ ಒರಿ ಮಿತ್ರರಿತ್ತಲೆಕ್ಕ ಅಂದೆ ಅಂಚನೆ ಬಾಲೆಂಟಿಗೆ ಮಾತೆಲ್ಲ ಸಾಲ ಕಟ್ಟುದು ಬರಂದಿತ್ತರಿಗೆ ಮಾತೆನ್ನ ಕೈಟ್ಲ ಬಾಲೆನ ಅಪ್ಪೆ ಕೊರಂದಿತ್ತಾಳ್ಗೆ ಒಂಜಿ ದಿನ ಬತ್ತೆ ತಾಯಿ ಯಾರಿಗೆ ಮಾರಿ ಬತ್ತನೆ ಕೃಷ್ಣಿ ಅಪ್ಪದೆ ಬತ್ತೆಗೆ ಓಡಿಗ್ಲ ಪೋಪೆ ಐ ಎಂಚನ ಸಂಬಂಧೋಡಿ ಎಂಕ ಬಾವೆ ಎನ್ನ ಅಪ್ಪೆ ಆಯಗ ಮಾಮಿ ಮಾಮಿನ ಬಾಳೆನ ತುಗಿಯರೆ ಬತ್ತೆ ಬತ್ತದನಗ ಬಾಳೆನಾಯನ ಕೈತು ಕೊರಿಬೆಟ್ಟಿಗೆ ಆಯನ ಎನ್ನ ಸರಿ ನೋಡ್ತನಂಚಿನ ಎಚ್ಚತ್ತನ ಅಂಗೋಳು ಮತ್ತ ತಾಳಿಯಕ್ಕೆ ಆ ಪರ್ತು ನಾರದಿರ ಬಣ್ಣ ಬಾತರ ಎನ್ನ ಅಪ್ಪಗೆ ನೆನಪಾಂಡು ಏರ್ನ ಕೈ ಸ್ಪರ್ಶವನಗ ಹೆಚ್ಚಿನ ಅಂಗೋಳು ಪೋಪನ ಆಯಡ್ದೆ ನಿನ್ನ ಮಗ ಕುಮಾರ ನಾಂದಿ ಎನ್ನ ಅಪ್ಪೆ ಕೃಷ್ಣನ ಕೈತಲಂತ ಬುಲ್ತೇರ್ಗೆ ನಮ್ಕ ನಮ್ಮ ಇಚ್ಚಾನಿ ಜಿಂಡ ಬುಲ್ಪೇರ ಬುಡ್ತಾಯ್ ಯಾನಿತ್ತ ಮಾರೆ ನಮ್ಮ ಇಚ್ಚಾನ ಮಾಡ್ರೆ ಯಾನಿಚ್ಚಾನ ಏನಂತ ಇದು ಬುಲ್ತೇರ್ಗೆ ದಾಲ ಮಲ್ಕೊಡ್ಚಿ ಎನ್ನ ಬಾಲ್ಯದ ಜೀವನ ಜೋರಿ ಪೋಡು ಅಪ್ಪಗ ಕೃಷ್ಣ ಎಂಜಿ ಪಾತೆರ ಬಂಡೆಗೆ ಆಯೇ ಎತ್ತು ತಪ್ಪು ಮಾಡ್ತಾನೆ ಕಾಪು ಅಂದ್ರೆ ಏತಿಗೆ
ಸಾವಿರ ದಯತೆ ನೂದು ನೂದು ಬಂಡ ನಂಕ ಮತ್ತೆ ಲೆಕ್ಕ ನಂಕ್ 180 ಇಪ್ಪನಾಗ ನೂದು ಪೂರ ಲೆಕ್ಕ ನೂದು ತಪ್ಪು ಮಾಡ್ಕೊಂಡೆ ಬಿಟ್ಟ ಕಾಪುವೆ ನೂತೊಂಜನೆ ತಪ್ಪು ನಿನ್ನ ಮಗನ ಕೆರ್ಪೆ ಮಂಡ್ಯರಿಗೆ ಯಾನೊಂಜಿ ವಿಷಯಕ್ಕೇನು ಎಂಬ ನಿಂದ ಎನ್ನ ಶರೀರಡು ಎಚ್ಚತ್ತ ನಂಗಳು ಗೂರು ನಂಚಿನ ಕಾಲೊಡೆಯ ಬತ್ತೆ ಏನನ್ನು ಮುಟ್ಟಿ ಅಂದ ಆಯ ನನಗೆ ಎಂಚಿನ ಕೇರ್ಪುನು ನೂದು ತಪ್ಪು ಮಾಡ್ಕೊಂಡ ಲೆಕ್ಕದಿಯರೆ ಮೇದಾನೆ ಕರಣಿಕೆನ ಬರೆಯರದಿ ಒಳ್ಳೆ ಮೇದಾನೆ ನಮ್ಮ ಉಗ್ರಾಣಿ ನಾನೊಂದು ಬರ್ಬೇಕಾನೆ ತಪ್ಪು ಏನೇ ಓದ್ತಾ ಬಿಟ್ಟಿಗೆ ನನ್ನ ಕೆರ್ಪೆ ಮರಣದ ಬಾಡಿಗೆ ಎಂಕಚ್ಚಿ ಜೀವನ ಬಂಡ ಎಂಚ ಜೀವನ ಸಾಗಿಸುವ ಒಂದು ಪಾಪನ ಬರ್ತಡು ಎನ್ನ ಎದುರು ಮಂಜಿನ ಕಲ್ಲು ಮುಳ್ಳುಲಿನ ಮತ್ತೆ ತೆತ್ತದ ದಕ್ಕಬೇನೆ ಅವು ಆಯಾಗ ತಪ್ಪದಪ್ಪು ಎಂಕ ತಪ್ಪತ್ತು ಹುಡು ಭಾರಿ ಸಂತೋಷ ಬರ್ತದ ಒಳಗ ಚಾವಡಿಗೆ ತೀರ ಬರ್ತೇನೆ అట్లా ఒంజేలే దోశ లేక ఉంది ఒంజే కావాలంటే మైతి లేక ఉంది ఊహికూరు ನಮಸ್ಕಾರ ನಮಸ್ಕಾರ ಅಡವರು ಈ ಏರ್ದು ಕೊಟ್ಟಾರೆ ಒಟ್ಟಾರೆ ಅಡ್ಡ ಊರನ್ನ ಬರಕ್ಕೆ ಬಾಕಿ ಅಂಡ ಈ ಬಾಡ್ನೆ ಅನ್ಕೂಲ ಎಂತ ಬಾಡ್ನೆ ಅನ್ಕೂಲ ಅಪ್ಪಗ ಎಂಗ್ಲೆ ಗೊತ್ತಾ ಎಂಗ್ಲೆಂಟ್ ಕಡೆತ್ತ ಏನಿಲ್ಲ ಏನ್ ಬಾಟ ಅಂಡ ಒಂತೆ ಚೀಲಾಡ್ಕೊಂಡು ಹೋಗ್ಲಿ ಉನ್ನೆ ಕೊಡ್ತೆ ಬೋಡೆ ಅಂಡಲ್ಲ ಈ ಬಣ್ಣ ಗೊತ್ತಾಗ್ತಿದೆ ಸೇಸಪ್ಪಿ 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 ಒಪ್ಪದ ಸೇಸಪ್ಪಿ ಈ ಬಹುಶಃ ಬಾಜಂತೆ ಪ್ರಾಣಿಗೆ ಅಡಿಲ್ದ ಚೋದ್ಯ ಈ ಬತ್ತಿನವೇ ಚೋದ್ಯ ಮಗ ಮರ್ಯಾದೆ ಮಲ್ಲ ಚೋದ್ಯ ಅತ್ತೆ ವಿಷಯ ನೆಟ್ಟುಂಡು ವಿಷಯ ಇಜ್ಜಿಲ್ಲ ಇಂಚಿತ್ ನಾವು ಮಾತೊಂದು ಚೋದ್ಯ ಅವೇ ಬಾರಿ ಚೋದ್ಯ ಚೋದ್ಯ ಮತುನಗ ಎಂತ್ರಿಗೆ ಬಂಗ ಒಟ್ಟು ಮಗಲಲ್ಲೇ ಮಾತಾಡ್ತಿ ತರಬೇ ನೆಡುಲ್ಲ ಓ ಶಿಶುಪಾಲೆ ದಂತ ಅವು ನಿಕ್ಕ ಸನ್ನಿ ಬೀಳ್ತದೆ ಎಂಕಂದೆ ಎಂದು ಬರುತ್ತನ ಓತುಂಡ ದಂತ ವಕ್ರೆ ಒಂದು ವಕ್ರ ಒಂದು ಶಿಶುಪಾಲೆ ಈರೇನಾ ಇರ್ತಾನೆ ಕುಲ್ದಿನಿ ಏನಂತ ಜೆತ್ತನ ಪೌಡೆ ಬಚ್ಚುಂಡ ಬಚ್ಚಿನಂತದ್ದು ಯಾನು ಕುಳ್ಳುನ ಜಾಗ ಕುಳಂದೆ ಅಲ್ಲ ಬಚ್ಚು ನಮ್ಗೆ ಹೇಳುವತ್ತ ನಿನ್ನ ಲೆಕ್ಕ ಇಷ್ಟೇ ಒಂಜಿ ಅಂಗಿ ಮಾಡುದು ಹತ್ರ ಎಂಕುಲು ಏಪತ್ತಾಯ ನನ್ನಂತ ಒಂಜಿ ವಾರ ಹೋದ್ ಮಾತ್ರ ಇದು ಯಾನ್ ಬತ್ತನ ವಿಷಯ ಬಂಡ ನಾನು ಉಲ್ಪದೆಯ ಉಂಟಿನ ಪುರ ಗೊತ್ತುಂಡ ಊರ್ದ ಬುದ ಅಲ್ಪ ರುಕ್ಮಯನ್ನೇ ಗೊತ್ತುಂಡ ನನ್ನ ಕುಟುಂಬದಾಗಲೇನು ಪುರ ನಮ್ಮ ಮಾಡಿ ಬೇಲೆ ಸೇರ್ತಾರೆ ಕುಂಡಿನ ಪುರೊಟ್ಟಿ ರುಕ್ಮಯನ್ನೇ ಒಂದಿನ ಪುರ ಗೊತ್ತಲ್ಲ ರುಕ್ಮಯನ್ನೇ ಗೊತ್ತಾಯ್ತು ರುಕ್ಮಯನ್ನೇ ಅವಳು ರುಕ್ಮಯನ್ನೇ ಅವಳು ರುಕ್ಮಯ ಅಂದೆ ನಿಮಗೆ ಗೊತ್ತಿತ್ತು ನಿನ್ನ ಸಿದ್ಧಪೇನ ಬಗ್ಗೆ ಅನ್ನೇನ ಅಂತೀನಿ ರುಕ್ಮಯನ್ ಬಂದ್ರಾಪುರ ಐಂಡಿ ಮಲ್ಲೆಗಾಪುರ ಆಯಮ್ಮೇನ್ ಮನೆರಾಪಜಿನ ಇನಿಕ್ ನುಪ್ಪು ಕೊರ್ಪುನ ಆಯ್ತಾ ಅಂದೆ ಅಮ್ಮೇನು ಅನ್ನೋಳಿ ಅಮ್ಮೇನ್ ಮಾಡು ಅಮ್ಮೇನು ನೀ ಆಂಡಲ ನಿಕ್ಲೇನ್ ಮನೆ ಎಂಕ್ಲೇನ ತಾಯನ ಮನ್ ವಿಷಯ ಗೊತ್ತಾಂಡ ರಾಜ ಗೊತ್ತಾಂಡ ಯಾನ್ ಹೊರತು ಬಾರನೆ ಬೈದಿನಿ ಏರಲ್ಲ ಒಟ್ಟು ಎಂಜಿ ನಾವು ಓಲೆ ಅಂಕ ಬಾಗಿಲು ಓಲೆ ಬರಿಯರ ಬತ್ತಿನಿ ಓಲೆ ಕೊರ್ರ ಬತ್ತಿನಿ ಶಿಶುಪಾಲ ಈರತ್ತ ನಿಜಬಲೇನಿ ಬಾರಿ ಮಲ್ಲ ಪ್ರಕರಣ ಒಂದು ಉಂಟು ಜೋರಾತ ಎನ್ನ ಬಗ್ಗೆ ತಿಕ್ನಲ್ಪ ಮಾತಾಪ ಪ್ರಚಾರ ಮಾಡ್ತೀರ ಮಾರ ಈ ಸರ್ತಿ ಈ ಉಂಟತ್ತ ಈ ಅತಿ ಪ್ರಕರಣ ತಿಕ್ಕೊಂಡ ವ್ಯಕ್ತಿ ಅಂದ ಕರಿನೆಟ್ ಮುಲ್ಪ ಈ ತಿಕ್ಕದು ಊರ್ನ ಗೊತ್ತಾವು ಅನ್ನ ಆ ವಿಷಯ ಈಲದಲ್ಲ ಮಲ್ಲ ಬುಕ್ಕದೆ ಅನಿಚ್ಚಿ ಪ್ರಕರಣದ ಅದೇ ಪ್ರಕರಣ ಇಟ್ಟು ಉಂಡು ಓದಲೆ ನಿಗ್ಲೆ ಓದಾರ್ಲ ಕಲ್ಪತ್ತೀರ ನಾನು ಓದರೆ ಅದು ಕೊರ್ರೆ ಬೇತೀನಿ ಬೋಡ್ನ ಓದಲೆ ಪೆದಮ್ಮ ಮಾರೆ ಓದೆ ಎಂಕ ಅವಳಂಡ ಓದರೆ ಅರ್ಪು ಎನ್ನ ಊರು ಮೂಲ್ವಾರ್ ಬುಚ್ಚಿ ಬರತ್ತಿನಿ ಬರತ್ತಿನಿ ಓದರೆ ಯಾವ ಓದುಚ್ಚಿ ಹೌದಾ ಎಂಕ ಓದರೆ ಅರ್ಪುಚ್ಚಿ
ಬುಕ್ಕ ಎಂತ ಬರೆಯ ಅವಳು ಬರುತ್ತೆ ಅವಳು ಅಂಡ ಓದ್ಬೆ ಓದುದು ಹೆಂಗ ಬೆಲೆ ಅವಳು ಓದ್ ಬಂದ್ಬೆ ಅಡವೆಲೆ ಅಡವೆಲೆ ಇತ್ತೆ ಸಮಸ್ಯೆ ಅದಾದ ಬರೆ ಗೊತ್ತುಂಟ ನಿಕ್ಕ ಇಡ್ತಿ ಭತ್ತದ ನಿಕ್ಕಲಾಡೆ ಬಲೆಯಿಂದಲೇ ತುಂಬ ದಪ್ಪ ಓದುದು ಪಣಿಯಲ್ಲಿ ನಿಕ್ಕಾತು ಅಂತ ಬುಕ್ಕ ಈಗಲೇ ಕೊರ್ರೆ ಅಂತಾರತಾ ಈಗ ಓದ್ಲೆ ಹೆಂಗ ಒಣಸ್ನಲ್ಲಿ ಎಂಚ ಒನ್ನಾಚಿಗೆ ಮಾರೆ ಒಣಸ್ನಿ ಒಣಸಲ ದುಡ್ಡುಲ ರಡ್ಡು ಕೇಳಿ ಇತ್ತೆ ಈ ಪೊರ್ತುಡು ಬಂಜಾರ ವನಸದಿ ಒಣಸಲ್ಲ ಕೇಳಿದಮ್ಮ ಬಾಕಿ ಬುಡ್ಬುಲ್ಲ ಅಂದ್ರೆ ಬತ್ತನ ಸಂತೋಷ ಅಂದ್ರೆ ಅಲ್ಪ ಒಂದು ಪೂರ ವ್ಯವಸ್ಥೆ. ದೀತೇರಿ ಸಲ ಸಲ ದೀತೇರಿ ಹೆಚ್ಚಿನ ಗೋಡ ಇಳಿತಿಲ್ಲ ಓದಲೆ ವಿಷಯ ಬೇಗ ತಿಳಿಪಡಿ ರುಕ್ಮ ಭೂಲೋನ ಪ್ರೇಮದಲ್ಲಿ ಶುಭ ಕಾಲ ಮನ್ಮಾತನಕ್ಕೆ ಮುಂದೆ ಓದಿನಾಗ ಭಾರಿ ಸಂತೋಷ ಅಂಡಿ ಗುರುಮಠ ಒಟ್ಟು ಗೊತ್ತು ನಮ್ಮ ಒಟ್ಟು ಪುನಗ ಭಾರಿ ಸಂತೋಷ ಎನ್ನಲ್ಲಿ ತಂದಿತ್ತೆ ಎಂಚ ಬಣಂದಿತ್ತೆ ಎಂಚ ಬಾವಿಯಲ್ಲಿ ಬಣಂದಿತ್ತೆ ಗುರುಮಠ ಎಂಚಿನತ್ತಲ್ಲ ಎಂತ ಭಾವ ಎಂತ ಭಾವ ಇಂಚನೆ ನಮ್ಮ ಪಾತ್ರಂದಿತ್ತೀನಿ ಎಂತೆಂತ ಭಾವ ಆಂಡ ಏನನ್ನ ಅಲ್ಪ ಭಾವ ಎಂದಿಲೆತ್ತೀನಿ ಇದು ಗಂಭೀರವಾದ ಗೆದ್ದು ನಿಲ್ಲಿದ್ದೀಜಿ ಗಂಭೀರ ದಾನೆ ಬರುತ್ತೆ ಎನ್ನ ತಂಗಡಿ ರುಕ್ಮಿಣಿ ನಿಕ್ಕೆ ಮದುವೆ ಬರ್ತದ ಕೊರಪುನೆ ಬಾಸಿನ ಕಟ್ಟೊಂದು ಬಳೆಯನ್ನು ಬರುತ್ತೆ ಭಾರಿ ಸಂತೋಷ ಅಂడి ಗೋಡೊಂದು ನಿಘಂಟು ಮಲ್ದೆ ನಿನ್ನ ಅಭಿಪ್ರಾಯ ಜನಪದನ ಮದುವೆಯಿಂದ ಮಾತೇಜೋ ಒಡೆದು ಮೃಷ್ಟಾನ್ನ ಭೋಜನ ತಿಕ್ಕಿಲೆ ಕಾಣ್ ನಿದ್ರಾವತ್ರ ಹಾಸಿಗೆ ನುಕ್ಕದು ಬಾಡ್ಲೆ ಅತ್ತ ದಾಯನಿಗೆ ಎಂಕ್ ಮದಿಮೆದ ಆಸೆ ಇತ್ತಂಡು ಆಂಡ ಪಲಾಯಿಗೆ ವಿದ್ಯಾಯೇ ಇಂಚಾಯರ ಬಲ್ಲಿ ಯಾನಲ್ಲ ಈತ ಸಮಯ ದಾಯ ಕಾತೀನಿ ದಾಯ பொண்ணு திக்கண்டே பொண்ணு ಎಂಚಿನ ಲಾಪುನು ನಂಕು ಆಂಡ ಪೊಣ್ಣನ ಮನೆತನ ಎಂಚ ಸಬ್ಬ ನಾಳೆ ಜನತ ಎದುರು ಪೊಣ್ಣಗರಿ ಕೈ ತೋಜಾಯರ ಬಲ್ಲಿ ಕುಲಂದಂಬೆ ಆಯ್ ಮದಿಮೆ ನಾಳೆ ಇಂದ ಅಂಚಾಗೆ ಅಲ್ಲ ಇಲ್ಲಿ ಇಂಚಾಗೆ ಅಂಚತ್ತೆ ಪೊಣ್ಣು ಎಂಚಿನ ಲಾವಡು ಮನೆತನ ಕಟ್ಟಿ ಬೋಡು ಖಂಡಿತ ಎಲ್ಲ ಗಾಣಿಗೆ ನಮ್ಮದಾದನ್ನು ಗೊತ್ತಾಗಲ್ಲ ಕೇಳಿತ್ತಿನ ನಂಗೆ ತಾಂಗು ಬರ್ಪಣಂಚಿನ ಜನಕುಲಾವು ಒಂಜಂಚ ಸರಸ ಸಂಭಾಷಣೆ ಸಹಭಕ್ತಿ ಬೋಧನ ಸಮರ ಸಮಾನತೆ ಬೋಡಿಗೆ ಅವಳ ರುಕ್ಮಣ ಮಿಗ್ದಿನ್ನಂಡ ಒಂಜಿ ಮುಟ್ಟು ಮಿತ್ತೆ ಅಂದ ಕಾಯಮನಿಗೆ ಮನೆತನರ್ದಲ ನಮ್ಮ ಆತ್ಮೀಯ ಸ್ನೇಹಿತೆ ಬಾಲ್ಯ ಸ್ನೇಹಿತೆ ಅಂಡ ಒಂಜಿ ಸಮಸ್ಯೆ ಆಯಲ್ಲೆತ್ತದೆ ನಮ್ಮ ಪೋವ ಮದಿಮೆ ಆವು ಅಂಡ ನಮ್ಮ ಗ್ರಾಚಾರ ತುಲ ಏರೆನ್ನ ಬುಟ್ಪೆನೆ ಮದಿಮೆಗೆ ಮಾತೆರಲ್ಲ ಲೆಪ್ಪು ಲೆಪ್ಪು ನಂಗೆ ದುಂಬೇ ಒದಿಯಟ ಪಾಗೆ ಆಯ ಗ್ರಾಚಾರದ ಬತ್ತೆಂಡ ಅತ್ತ ಬತ್ತೆಂಡ ದಾಲ ಮಲ್ಸರ ಆಪುಜ ದಾಲ ಮಲ್ಪುನು ಬಿಟ್ಟು ಮದಿಮೆದಲ್ಪ ನಾಲ್ಕು ಜನ ಎದುರು ರಾಸಿಗೊಂಡ ಬತ್ತೆ ನಾಯ ನಮ್ಮಂಚಿ ತಿರುಗಿದ್ದು ಎಂಕ ಆಯನತ್ತಿಗೆ ಕುಳ್ಳಿಯಿಂದ ಪುಟ್ಟುದು ಪಾತ್ರೆ ತಾನೆ ಅಣಿಗಲಾಗಿಲ್ಲ ಇತ್ತ ನಮ್ಮ ದಾನ ಇತ್ತ ನಮ್ಮ ಬಣಬೋಡಿ ಆಯ್ತು ಒಟ್ಟು ಸೇನೆ ಓಡು ಎನ್ನ ದೇಶದ ಪುರುಷರ ಅಲ್ಪದೊಂದು ಸೇನೆ ಐದು ಪಕ್ಕ ನಮ್ಮ ಇಂಚಲನಂತ ಮಾಗದಿರಲಿ ಆರ್ನಂತೆ ಸೇನೆ ಸೇನೆದ ಒಟ್ಟಿಗೂ ಸುರೂಪವಾದ ಅಜ್ಜಿಯನ್ನ ಕಾರು ಬರ್ತದೆ ವಿಷಯ ತೆರಿಪದ ಪಂಡ ಕಾಲಿ ಕಾರು ಬತ್ತು ಬಿಟ್ಟು ಕಾರು ಹೋತು ಬಲ್ಲೆ ಬಂದಿದ್ದ ನಮ್ಮ ಪೂರ್ವ ತಯಾರಿಗೆ ಬೋಡು ಐದು ಪಕ್ಕ ನಿನ್ನ ಸೇನೆ ಇಂಚಲ ಸೇನೆ ಮಾತ್ರ ಒಟ್ಟು ಮಲ್ತೊಂದು ನಮ್ಮ ಪೋಯಿ ಬಡ್ಡಿ ನಡತ್ತನ ನನ್ನ ಪೆಟ್ಟಿದ್ದಾನೆ ರಡ್ಡೆಗರು ತಯಾರು ಮಾಡು ಇಚ್ಚಿ ನನ್ನ ಒಣಸಿದಾನೆ ಬತ್ತನಗಳು ಪನ್ನೀರಲ್ಲೇ ಬೆಮ್ಮಿನ ಕೊಟ್ಟಿಟ್ಟು ಜನ್ನೇನೆ ಇಚ್ಚ ಮಾರೆ ಇವು ನಮ್ಮ ಅತ್ತಿಗೆ ಮಾಡಿದ್ದು ಪುಟ ಪುಟ ಕೊದ್ದಿರದಿ ಒಡ್ನೀರು ಅರಿಗಾಟ ನನ್ನ ಮಕ್ಕಳು ಸರಿ ಅಂತ
ಪಂಡ ಮೂರ್ತೋಗ ನನಂತ ಬರ್ತುಂಡು ನಿಖಲ್ ಬೇಜಾರು ಮಲ್ಪರೆ ನಮ್ಮ ಬೋಡೈನ ವ್ಯವಸ್ಥೆ ಪೂರ ತಾತ ಬೋಡೊಂದು ಕೇಂದ್ರ ಮಲ್ತೊಂಡಾರ ನಾನು ವಿಶ್ರಾಂತಿ ಹಾ ಒಂದು ಅಕ್ಕನ ಒಟ್ಟಿಗೆ ಹೆಂಗ್ ಕೊಡ್ತಿ ಹೌದಣ್ಣ ಒಂದು ಬೇಟೆನೆ ಕೊಟ್ಟಾಗ ದೇವಂಡೆ ಮದುವೆ ಅಂದು ಮದುವೆ ಹಿಡಿದು ಬುಕ್ಕನ ತುಂಬುದ ಜೀವನದ ಬಗ್ಗೆ ಅಂತ ಚಿಂತನೆ ಮಾಡ್ಬಿಡು ಹಿಂಗಾಗಿ ಗೆದ್ದು ಅಂದ ಬೇಟೆ ಸರಿ ನಿದ್ರೆ ಮದಿಮ್ಮೆ ಆಯ್ ಆಯ್ ಆಯೆ ಸರಿ ಇತ್ತದ ಯಾವ ಯಾವ ನಮ್ಮದಾಲ ಮಲ್ಲ ಮಂಡೆ ಬೆಚ್ಚ ಮಲ್ಕೊಂಡು ಅಂಚ ಈ ಯಾನಂಜಿ ಪ್ರತ್ಯೇಕ ಕುಳ್ಳು ಹಾ. ಈರ್ದವಾ ನಮ್ಮನಿದ ಪರ್ಪಣ ಉಂಟು ಹಾ. ನಮ್ಮಲ್ಪದವಳ ಅಂದ್ರ ಒಂಜೇ ರುಚಿಯ ಹಾ. ಅದೊಂದು ಬೇತನ ಹಾ. ನಮ್ಮಲ್ಪಲ್ಲ ಹಾ. ಓ ಎನ್ನ ಕೊನೆವು ಈರೆಗೆ ಅವು ಕೋಣೆ ಬೋಡು 420 ಇರೆಗೆ ಅವೇ ಇನ್ನು ಒಂಜಿ ಯೋಗ್ಯತೆ ಉಂಟಂತ ಯಾನುಂಡ ಅವೇ ದೈವತ್ತಿನ ಭಾವ ಹಾ. ಏತೆ ಇದು ಸಂಬಂಧ ನನ್ನ ಭಾವ್ಯಾನಗ ಹಾ. ಈರ್ನ ಒಂಜಿ ಕೋಣೆ ಅಂತ ತೋಜಿಂದತ್ತ ಹಾ. ಅವು ಈರ್ನ ಕೋಣೆ ಅಂದ್ರೆ ಎನ್ನ ಕೋಣೆ ತೊಂದರೆ ಈತನಟ ಯಾನವು ನನ್ನ ಈರೆಗೋ ಮದಿಮೆಪುರ ನಿಘಂಟು ಮಲ್ತನ ವಿಚಾರ ನಿಕ್ಕು ಗೊತ್ತುಂಟು ಗೊತ್ತಿತ್ತಿನವೆ ಪ್ರತ್ಯೇಕವಾದ ನನ್ನ ನಿಕ್ಕ ದಾಲ ಯಾನ ಪಣಿಯರೆಜ್ಜಿ ನಮ್ಮ ಕುಟುಂಬದ ಒಂದು ಕ್ರಮ ಉಂಟು ಮದಿಮೆ ಅಪ್ಪನ ಚಿತ್ರ ಪುಣ್ಣು ಮದಿಮೆದ ದುಂಬುದಾನಿ ರಾತ್ರೆ ಕಾಳಿಕಾದೇವಿನ ಗುಡಿക്ക് ಬೋದು ಪೂಜೆ ಮಾಡ್ತದೆ ಬರು ಐಕ್ ಬೋರ್ಡ್ ಪೂರ ವ್ಯವಸ್ಥೆ ಮಾಡ್ತದೆ ನಿಕ್ಕ ದಾದ ಬೋರ್ಡು ಏರು ಬೋರ್ಡು ಎಂಚ ಬೋರ್ಡು ಕೇಂದ್ರ ಕಂಡ ವ್ಯವಸ್ಥೆ ಮಾಡ್ತಂದ್ರೆ ಬೋದು ಬೇಗ ಪೂಜೆ ಮಾಡ್ತಾ ಬರು ಹೋದ್ವಾ ಪೂರ್ಣ ಇರಿಗೆ ಅರ್ಪಣೆ ಆವಡು ಸ್ವಾಮಿ ಇರಿಗೆ ಅರ್ಪಣೆ ಆವಡು ತೋಜನ ಚಿತ್ರ ಕಲ್ಲಿಗೆ ತರಿಗೆ ದಾಟದ ಯಾರು ಸೈಬೈ ಯಾರು ಅನಿದರುಳು ಹರಿಯೂ ರುಕ್ಮಿಣಿ ಈ ಕಡಪನ್ನ ಓಲೇನು ಓದಿದ ರೊಕ್ಕನಿನ ಬಿಲ್ಲೊಂದು ಬಚ್ಚಿನ ಯಾರು ನಿನ್ನ ಉಡದ ಆಸೆನೆ ತೆರೆಯೊಂದೆ ನಿನ್ನ ಆಸೆನೆ ಕೈಗೂಡರಬಾರ್ದು ನಾನು ಇನ್ನೆದುರು ಬತ್ತು ಉಂಟೊಂದೆ ಈ ಮಾಲಿನ ಪಾರ್ದಾಡು ಏನನೇ ಮನೆಯಲ್ಲಿ ಸ್ವಯಂವರದ ಮೂಲಕ ಆಯ್ಕೆ ಮಾಡ್ತಾನೆ ಗೊತ್ತು ಕಡೆಸ ಅವನತ್ತೆ ಅಲ್ಲ ತೇರು ಸಿದ್ಧಾದುಂಟು ಮಗಳಂದ ಕೆನ್ನ ತಪ್ಪಿದ ಸುದ್ದಿ ಕೇಳುತ್ತ ಮಲ್ಲರು ಕೆನ್ನ ತಪ್ಪಿದ ನಂಗಿರಾಗಿದ ಗಣ್ಯನ ಜಗಮಾನನ ಕ್ಷಣ ಕೆನ್ನ ಕೇಳುವ ಎಳೆದಲಾಗಿದ ಗಣ್ಯನಂದು ಬೇಟೆ ಮಾತ ಎಂಚಂಚಿನ ನೆಲ್ಕಾಂದ ಎಂಟು ತೋಜುನು ಬಾಸಿ ಎಂಕ್ಲ ಎಂಕ್ಲ ಮರ್ಯಾದೆ ಎಂಚಿನ ನಿಕ್ಕು ಗೊತ್ತುಂಡೆ ಈ ಮಣಿಪಡ್ತು ಮಾರೆ ಈ ಮಣಿಪಡ್ತು ನಿಂಬ್ಯಾನ ಬಿಡು ಎನ್ನ ಮರ್ಯಾದೆ ಎಂಚಿನ ನಿಕ್ಕು ಗೊತ್ತುಂಡೆ ಗೊತ್ತುಂಡೆ ಎನ್ನ ಊರಿಗೂ ಬಲ ಎನ್ನ ಊರುಡು ಬಲ ಮಾರೆ ಅಂಚತ್ತೆ ನಮ್ಮ ಮರ್ಯಾದೆ ನಂಬಿ ಅಲ್ಪ ಬರ್ತದೆ ತೆರಿಗೆ ಒಂದು ಬುಕ್ಕಲ್ಲಿ ಕೂಡ ಹೊಡುತ್ತದೆ ನಾನು ಒಳ್ಳೆವರೇ ತಂಗಡಿನ ಮದುವೆ ಮಲ್ತದ್ದು ಗೊತ್ತೇ ಅಲ್ಪರ್ದು ಇಡೀ ಲೆಪ್ಪುಡಾದ ದಿಬ್ಬಣ ಮತ್ತೊಂದು ಬರ್ಪಳಕ್ಕೆ ಮತ್ತೆ ಮರ್ಯಾದೆ ತಾತ ದುಷ್ಟ ದುರ್ಮತಿ ಎಂಟ್ಲಿಗೆ ಅಲ್ಪ ಈ ಲೆಪ್ಪು ಲೆಪ್ಪುನಾಗಲಿ ಮರ್ಯಾದೆ ಇದೊಳಿ ನೆರೆಯಲ್ಲ ನೆರ್ತೊಳಿ ಇಂಚ ಮರ್ಯಾದೆ ಅವಳ ಹಿಂಗೇದಾನೆ ಮೊದಲೇನ ಬಾಸಿಂಗ ಕಟ್ಟೊಂದು ಮೂಲ ಬರ್ತದೆ ಪೊಣ್ಣು ಮದಿನ ಪುಣ ಪೊಣ್ಣು ಇಂದಾಗ ನೆರಿಯರೆ ಎಂಕಿ ನಿಕ್ಕೆನ್ನ ವಿಷಯ ಗೊತ್ತು ಎನ್ನಾತು ಮಲ್ಲ ಒಟ್ಟಿಗೆ ಬೇಕಾರ್ಲಕ್ಕಿ ಎನ್ನಾತು ಮಲ್ಲ ನಂದು ಬಣ್ಣ ಬೇಕಾರ್ಲಕ್ಕಿ ಯಾನು ಬೆಚ್ಚಾಡ ಯಾನು ಯಾನು ನರಮನೆ ನಾಯಿದು ಕಡೆ
ಎನ್ನ ತಂಗಡಿಗೆ ಸಾವು ಮಲ್ಪ ಐದು ಮಕ್ಕಳ ಅಂದ್ರೆ ಯಾರು ಮದುವೆ ಪೊನ್ನಾಡು ಕೈಟ್ ಬರ್ತದೆ ತುಂಬ ಬಂದುಳ್ಳತ್ತ ನಾಚಿಕೆ ಅಪಜಾಲಿಕ್ಕೆ ಏರಗೆ ಎಂಕ ನಿಂದ ನೇರ ಒಂದು ಪಾತ್ರ ಕೇಳು ನಿನ್ನ ಅಪ್ಪಡಿ ಒಂದು ಪಾತ್ರ ಬಂತಾಗೆ ಅಂದೆ ನೂದು ತಪ್ಪು ಮಾಡ್ತಾನೆ ನೂತ ಒಂದನೇ ತಪ್ಪು ನಿನ್ನ ಮಗನಿಗೆ ಕೇಳ್ಪೇದಿ ಹುಡು ಯಾನು ಎಂಚಿನ ತಪ್ಪೆ ಮಲ್ತದಪ್ಪೆ ನನ್ನವ್ರಿಗೆ ಮದುವೆ ಅಪ್ಪನ ಪೊಣ್ಣ ನಮ್ಮ ಕವಿ ತಳಿತ ಕೈ ಪಾಡ್ದಪ್ಪೆ ಯಾನು ಮದುವೆ ಅಪ್ಪನ ಪೊಣ್ಣ ನೀವು ಒಯ್ತೊಂದು ಪಾಪತ್ತ ನಿಂತು ಎಂಚಿನ ಮಾಡ್ಬಿಡಿಯ ಈ ಅರ್ಥ ಮಾಡ್ತಾವ ನೋಡು ನಾಚಿಗೆ ಎತ್ತಿನಾಯ ನಿನ್ನ ಬದುಕೆ ಎನ್ನ ಭಿಕ್ಷಾ ಮಲ್ಪನೆ ನೀ ಮರೆತು ಬಿಡ್ತಾ ನಿನ್ನ ಲೆಕ್ಕ ಮಲ್ತು ಈ ಲೆಕ್ಕ ಮಾಡ್ಕೊಳ್ತಾ ನಿನ್ನ ಲೆಕ್ಕ ಅಷ್ಟು ನಾರಿಯ ಕತ್ತೋಡುತ್ತ ನಿನ್ನ ವೇಸನೆ ಎನ್ನ ವೇಷದ ಬಗ್ಗೆ ಪಾತ್ರ ಗೆಬ್ಬುದಿವೆ ತಾನೆ ಮೂಲು ಊರು ತುಂಬುವತ್ತಲೆ ನರಕ ಬರಂದು ಯಾನುಲ್ಲೆ ಎನ್ನೊಂಜಿ ಪಲಾಯನ ಮದಿಮೆ ಒಂಜಿ ಈತೆನ ಕಟೊಂದು ಬಂಗ ಬರಂದುಲ್ಲೆ ಈ ಮಾರೆ ಎಂಕುಲಿಲ್ಲ ಬಬ್ಬುನ ಬಣ್ಣನ ಬಾತೊಂದು ತುರವಿದಾಟೆ ನೀ ಕುಂಜುಲ್ಲೆ ಈ ಎಂಚಿನ ಪಾತೆರು ನಾಳಿತ್ತನ ಮಣಿ ಕಾರು ಕಟ್ಟಾಡಿನ ತಾನೆ ನಿಂದ ಏತು ಸತ್ಯವಂತೆ ದಾದಾನೆ ಮಾತೆಗಳ ತಯಾರಾವಡಮ್ಮ ನಿನ್ನ ಒಂದು ಬೇತೇನೆ ಉಂಟು ಐದು ಪತ್ತದ ಬುಕ್ಕೋರಿಯನೆ ಕೈ ಬಾಡುತ್ತಿದ್ದು ಮನೆಯರ ಸುಮಾರು ಜನ ಬಂದೆ ಓಪಣ ಕಟ್ಬೋಣ ಆಟ ಯಾವ ಆಟ ಉಂಟ ಆಟ ಉಂಟ ನಿನ್ನ ಆಟ ಉಂಟ ಏರಿಸಿ ಮುಂದಕ್ಕೆ ಧರಳುವ ಬಿಡನ ಚೋರನ ದಿತಮನದಿ ತಗನೆ ಕುತ್ತೂರೆ ತೆರಿಯಾಕ ಒಂದು ಬಾತರ ಬಂತರು ಕಟ್ಟೆ ಕೊರ್ನ ಕಲ್ಲಡುಗಳು ರಂದು ಪೊಣ್ಣು ಕೊರ್ನ ಇಲ್ಲದ ಕುಲ್ಲ ಇಲ್ಲೊಂದು ಆ ಪಾತ್ರನ ಸತ್ಯ ಮಲ್ತ ತೊಯ್ಪಾಯ ನಿಕ್ಕೀತ ಚಡ್ಪಿ ಉಂಡೊಂದು ಗೊತ್ತಿತ್ತುಂಡ ಯಾರು ಮದುವೆ ಆಗ್ತದ್ದು ಆಯ್ತಾ ಪೋದು ಪೋದು ಈ ಪೆತ್ತ ಮೇಪುನೆ ಅಯ್ಯೇ ಅಲ್ಲೊಂದು ಸೇಲೆ ಮಂತೊಂದು ಪೋರ ಅಯ್ಯೊಂದು ಸೋಗಳೆ ಮಂತೊಂದು ಬರಿಯರ ಹಾ ರಡ್ಡು ಜಗತ್ತ ನಾಲ ಎಂಚೆಲ್ಲ ತಿರ್ಗಾವಣೆ ಬಾಯ್ದು ಬತ್ತಿಲಕ ಪಾತ್ರನು ನಾನು ನಿನ್ನ ಸಂಗಡಿಗೆ ಮದುವೆ ಮಾಡ್ಬಾರೆ ಬೀದಾಡ್ದ ಅದಲ್ಲ ಉಡಲಾಸದಾದ ಅಲ್ಲಿ ಎರಡಗೆ ಎರಡು ಬಂದು ನೀ ತೆರೆಯಂತೆ
ಪೋಯ ಒನ್ನಾಗ ಸ್ವಾತಂತ್ರ್ಯ ಇಜ್ಜಿಯ ಎಂಕಲ್ ಆಳ್ವಿಕೆಡು ಈತ್ನೆ ತಂಚು ಇತ್ತನು ಬೊಕ ಇನ್ನಿದ್ ಬೊಕ್ಕ ಹೊಸ ಅಧ್ಯಾಯ ಶುರು ಆವಡು ಒವ್ವ ಅಧ್ಯಾಯನ ಪೂರ ಶುರು ಮಲ್ಪರ ಪ್ರಪಂಚ ಈ ಬಂಡಿಲ ಕೈಜಿ ಪ್ರಪಂಚ ಮಾಗದರ ಬಂಡಿಲ ಕೈ ಪುರಿ ಇತ್ತೆ ಯಾನು ಬೈದತ್ತ ಓಹೋ. ಯಾನು ಬೈದತ್ತ ಯಾನು ಪಂಡಿಲ ಕಣಿ ಇಂಥ ಬಂಡದು ಏತು ಜನ ಎಂಕಲ ಎದುರುಂಟುದು ಎಂಕಲು ಈ ಕನ್ನಡ ಏತು ಜನನ ಮಾತ ತೂತಲ ಏತ ಜನ ಎದುರಂತ ದುಪ್ಪೇರೆ ಆಂಡ ಇತ್ತಡ ಕೃಷ್ಣನ ಎದುರಂತಿದಿಜೆ ಓಹೋ ಕೃಷ್ಣನ ಬೆಟ್ಟು ದಾದ ಹಾ. ಇನಿಯ ನಿಕ್ತೋಜ ಹಾ. ಇಯ ದೇವನಿ ಕೊಲದಿರಯ್ಯ ಮುಗಿವಿ ಕೈಯ ದೇವನಿ ಕೊಲದಿರಯ್ಯ ದೇವನಿ ಪಾವನಾತ್ಮಕ ನಿನ್ನ ಮಗಿಮೆಯ ಅವನರಿಯುವ ಮಂದಮತಿಯುವ ಧಾವಿಸಿದನ ಹವಗೆ ಮುನಿವೆಯ ದೇವನಿಂದಿಗೆ ಪಾವನಲ್ಲವೇ ಭಾವನಲ್ಲವೇ ದೇವಾ ಕೊಲದಿರೋ ವಸುದೇವನ ಮಜ ಅಂದನ್ನ ಅಂದ ಕೇಳಿ ಸಯ್ಯರ ಉಪ್ಮೆ ಫೋಡಿನ ಆಯ್ತು ಲಕ್ಕಿನಿ ತುರೆ ನಾಚಿಗೆಟ್ನಾಲ್ ಮರ್ಯಾದೆಗೆಟ್ನಾಲ್ ಬತ್ತಂದ ಜಾಗತ್ತ ಕೆರ್ನ ಕೆರು ಇದೆ ನನ್ನ ಪದ್ಧತಿ ತಿರುಗಿ ಪಿಸಿರು ಬತ್ತನ ಬೊಕ್ಕ ಬರಂದೆ ಕುಲ್ವಾ ಪೋದು ఆయన కడుపుని బిదాడతారు ತನ ಕರ್ಪ ನಾನು ದಿ ಓ ಈ ತಂಡಲ ಆರು ಬಾವಿ ಎತ್ತೆ ಆಗ ಆಗೇನ ಬೋಡು ಎನ್ನ ಅಣ್ಣೆ ಎತ್ತೆ ಆಯ್ಕೆ ತಂಗಡಿ ಪನ್ಪುನ ಚಿತ್ತ ಮುಂಜಿ ಪ್ರೀತಿ ವಿಶ್ವಾಸ ಇಚ್ಚಂದೆ ಇಪ್ಪು ಆ. ಅಣ್ಣೆ ಪನ್ಪುನ ಗೌರವ ಎಂಕುಂಡಂತೆ ಅಂಚ ಎನ್ನ ಅಣ್ಣೆ ಹ್ಮ್. ಏಪಲ ಮಾನವಂತೆಯಾದ ಬದುಕದ ನಾಯಿ ಆ ఆయన ಕೆರ್ರಬಲ್ಲಿ ಬೊಕ್ಕ ಆಯ ಮಾನವಂತೆಯಾದ ಬದುಕದ ನಾಯಿ ಆಹಾ ఆయన ಜೀವ ಬೋರಬಲ್ಲಿ ಆಯನ ಜೀವೋಪಾಯದ ಬಳಿ ಒಂದು ಮಾಡಬಹುದು ನಿಕ್ಕ ಸಯ್ಯರ ಹಾಕಿದೆ ನಿನ್ನ ಕುಟುಂಬದ ಮರ್ಯಾದೆ ರುಕ್ಮಿಣಿ ಒಟ್ಟುಗಳ ನಿನ್ನ ಪಾತ್ರದ ತಿರ್ಲೆಂಗ್ ಕರ್ತಾನೆ ಇಂಬೆ ಇಡೇ ಬರ್ನ ಗತ್ತಿಗಲ್ಲ ಮರದ ಒಂದು ಬತ್ತೆ ಅಂತ ಅವು ಬರಬಲ್ಲಿ ಕೋಣಗ ಹಂಚ ಬೇರವಲ್ಲಿ ದಾಯ ಬತ್ತೆ ಅಂದ ಅವಡು ಇಂಬೆಗೆ ಯಾರಂತ ಸನ್ಮಾನ ಕೊಡ ಒಲ್ಲೆ ಲೆಕ್ಕಿಯವರಿಗೆ ಜನಲ್ಲ ಏನೇ ಅವಳು ಹಾ ಬಲೆ ಆಯ್ತಾ ಓನಾಯಿಂದ ಮೂಲ ಬೇಲೆ ತಿನ್ನಕ್ಕೆ ನಾನು ಲೆಕ್ಕುನು ಅವಳು ಒರಿಯಾಗ ನಾಲ್ಕಾಯಿ ವಾಡ್ಕೊಳ್ಳಾದೇನೆ ಇರ್ಲೆತ್ತಾರೆ ದಾನೆ ಲೆಕ್ತಿಲ್ಲ ಆಯ ಲಕ್ಕದ ಪೋವಯೆ ಹೋವಾಯ್ ಮೂಲೊಂಜಿ ನಿಕ್ಕೆ ತುರ್ತುದ ಕಜ್ಜೆತ್ತೇನೆ ಎಂಚಿನ ಕಜ್ಜ ಮಾರರೆ ದಾನೆ ಇರ್ನ ಮುಸುಂಟುಡು ದಾಲಜ್ಜಿ ಅವೆಂಚಿನ ಆಗುದು ಎಂಗ್ ಕತ್ಯ ಮುಲ್ಪೊಂಜಿ ವಾರದೊರೆ ಒಟ್ಟಾಪತ್ತಿ ಅದಲ್ ಓ ಅಂಗಾರೆ ಅಂಗಾರೆ ಹಾ ನಾನು ಸಂತೆಗೆ ಹೋಪ ಅಪಗಂಕಲೆ ಬೇರೆ ಅಂಗಾರದಾರೆ ಹಾ ಈ ಜನ ಎಲ್ಲ ಬರ್ಬಿಡಾಡಿ ಈ ಜನ ಹಾ ಈ ಜನ ಇಡೀ ಬಯ್ಯ ಮುಟ್ಟ ಸಂತೆ ಸುತ್ತುನಿ ಬಯ್ಯಕ್ಕೆ ಪುಷ್ಕ ಬಗ್ಗುನಿ ಓಡೆಗೆ ಕಲಿತ ಕಡಂಗಿ ಅಯ್ಯೋ ಅಯ್ಯೋ ಕುಳ್ಳೆ ಕುಳ್ಳೆ ಹಾ ಹೋಗುದು ಎನ್ನ ಕೈ ತಲ್ಕೊಳ್ಳು ಈ ಜನ ಒಂದು ಕಲಿ ಒಯ್ಪುಳು ಮಾರೇನು ಬೆರು ಬೆರು ಒಯ್ತಿಲ್ಲ ಮೂಡಿ ಕುಟಿಲಿ ನಿನ್ನ ಕೈ ತಲುಪು ಅಯ್ಯೋ ಅನೆ ಬರಗೆ ಆತೇನಾ ಆ. ಕೆಲವರು ಪರ್ತು ಸೀದ ಹೋಗ್ಬಿಡಿ ಹಾ ಮೂಡಿ ತೆತ್ತಿದ ದೋಸೆ ಎಲ್ಲ ತಿನ್ಕೊಳಾರೆ ಇರಾಯ್ತೊಟ್ಟಿಗೆ ಎಂಟನೇ ದುಡ್ಡು ಕೊರ್ಪದು ಈಗ ಪುಸ್ತಕ ಹೋಗ್ಬಿಡಿ ನಿತ್ಯ ಎಲ್ಲ ಕೊರ್ಪೆ ನಿನ್ನ ಕಾಸಿಟ್ಟು ಮೂಕು ಮುಟ್ಟ ಬರೆದು ಹೋಗ್ತೀನಿ ಇತ್ತೆ ಅಲ್ಲೆತ್ತೀನಿ ಆಯಾಗ ಈತ ಎಂಕ್ ದಾದ ಬೇಲೆ ಮಲ್ಪಡ ಎಂಕ್ ಮಲ್ಪಡ ನೆತ್ತಿ ಆಯನ ಕೇಶ ಮುಂಡ ಎಂಚ ಮಲ್ಪೋಡು ಕುಜಲ್ ದೆಪ್ಪೋಡು ಈತ ಅಲಕ್ಕ ಬೋಲ್ಸವಳ ಅಲಕ್ಕ ಬೋಲಿಸನ ಕುಡೋರ ಬತ್ತನೆ ಕೋವಿ ಅಂಚ ಓ ಮುಲ್ಪೋ ಅಂತೆ ಓ ಈಮೆಟು ಅಂತೆ ಓ ನಡುಟು ಅಂತೆ ಮೂಜಿ ಪಟ್ಟಿದ ಲಕ್ಕ ತೀದು ಬಿಡು ಇಲ್ಲಿಗೆ ಮೊಟ್ಟಿಗಲ್ಲಿತ್ತು ಎಂಚ ನೆರಂಚ ಒಟ್ಟೆ ನಂಚ ನಿಕ್ ಇಷ್ಟ ಬಸ್ಸಿಲಕ ವಾ ನಮ್ನೇಡಿ ಈಗ್ನೇದ ಏರ್ನಲ್ಲ ಮಲ್ದು ತಿಕ್ಕರಲ್ಲಿ ನನ್ನ ಮಲ್ಪೆರ ದಿಕ್ಕೆರಲ್ಲಿ ಅಂಚ ಮಲ್ತು ಬಿಡೋಡು ಅಂಗಿ ಒಲ್ಪಡ್ ಮಾರೆ ಪೂರ ಒಂಜಾಗಿಯಾ ಇದೊಂದು ಸನ್ಮಾನ ಸನ್ಮಾನ ಹೆಂಗೆ ಬರ್ಚು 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 ಏನಂತ ಹಿರಿಯಾಕಲು ಇಲ್ಲೇರು ಅಕ್ಲೆ ಮಾತ ಆವಾಡು ಅಕ್ಲೆ ಮಾತ ಪಾಡು ಸುರುಕು ಕಿರಿಯಾಗ್ತದೆ ಬೊಕ್ಕ ಹಿರಿಯಾಗ್ತದೆ
ಎಂಚ ತೋಜುನು ದೇಕಿ ದೇಕಿ ಎಂಚ ತೋಜುನು ಸಾರಿ ಉರ್ಲುಗ ದೇಕಿ ಹೆಚ್ಚಿನ ತಗುಲ ಬೈದಿಲ್ಲ ದೇವರೇ ದಾದ ಮಾರೆ ಅವು ನಾದುಂಡಿಯಾ ಆದ್ರೆ ಬಳ್ಳಿ ಅವು ತಂಪುದ ಪೆಟ್ಟಿಗೆ ಹಿಡಿತ್ರಿ ಇನಿ ದೆತ್ತಿನಿ ಕುಳ್ಳೆ ತಂಪುದ ಪೆಟ್ಟಿಗೆ ಹಿಡಿತ್ರ ನಾದುಂಡ ಅಟ್ಟೋರ್ದಿ ನಿಜ ಬಿಡ ಇಲ್ಲ ಕೊಂಡು ಮೆಲ್ಲ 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 ಮಾರೆ ಬಿಗುಪ್ಪು ಮೆಲ್ಲ ಓವು ಓವು ಕಿರಿಗಿಷ್ಟ ಕಿರಿಗಿಟ್ಟ ಕಿರಿಗಿಷ್ಟ ಅತ್ತವು ಕಿರೀಟ ಅವೇ ಎಂಕಲ್ಲಕ್ಕಂತ ಮರ್ಯಾದೆ ಹಾಕಲ್ ದೀಪ ನಾವು ಮರ್ಯಾದೆ ಇದೆ ಮರ್ಯಾದೆ ಕಲಿತಗಡಬೇಕು ಹೇ ಐನ್ ಪೂರ ಮೂಲ ಫನ್ಪುಣತ್ತು ಆಯನ ಫಲಾಯೇ ನಿಂಗನ ಶುರು ಮಾಡ್ತಂದೆ ಏತು ನಿಂಗೆ ಗೊತ್ತುಂಡ ಊರದೆ ನನ್ನ ಸುಮಾರು ಬೇರೆ ಎಂಚಿನ ನಿನ್ನ ಬೇಲೆನ ಮಾರ ನೀರು ಬರ್ತದೆ ನೀರ್ದಾಯಿಗೆ ಕೂತ ತೋಟ ಬಿಡ್ಪಣ ಕೂತ ತೋಟ ಬಿಡ್ಪಣ ಅವೆಂಚಿನ ಅವು ಗಾಡಿ ದಕ್ಕು ನಾವು ಮಾರ ಗಾಡಿ ಬೇಕು ಬೆಂದುಂಡ ಬಟ್ಟೆ ತೆಕ್ಕುಣ ವಾಸನೆ ಬರ್ಕೊಂಡ್ಯ ವಾಸಂಡಿ ವಾಸಂಡಿನ ಧೂಮಂಡಿನ ಅವು ಕೂತ ತೋಟದ ದೈ ಕತ್ತಾರ ನಾವು ಇರ್ನ ಕುಜಾಲಗುಂದುವೆ ಹೇ ದಾಯ್ತ ಮರ ದಾದ ಆಂಜೇನಕಲ್ನ ತರಟ್ಟಿ ಪೇರಿ ಆಂಜನೇಯನ ತಳಿಟ್ಟು ಬೇರು ಪೆರೆತ್ತಿ ಒಂದು ಓಲಾ ಪೇರಿತ್ತಿನಡಿ ಬೇನಿತ್ತಿನಡೆ ಪೋಯ್ಲಕ್ಕ ತೋಜುವೆ ನಾನು ಮರ್ಯಾದೆಗೆ ಬೋಡದು ಜೀವ ಕೊರ್ಪನೆ ಬೇ ತಾನೆ ತರ್ಕತ್ತಿ ಬರ ಬತ್ತಾಯ್ದ ಅದಕ್ಕಂತ ತಂದೋನಿ ಒಲಿನ ಮನೆದ ಬಾಲ್ ಮಲ್ಲ ಮಲ್ಲ ನರಮನೆಯಲ್ಲಿ ಇತ್ತಿನ ಬಾಲ್ ಅಂದ ಇಂಜನು ತೂಂಡ ನೀರು ಮಾಡೋದಿದ್ದಿ ತನ್ನತ್ತಿಗೆ ನೀರು ಬರ್ತದೆ ಅಂದ ಮನೆ ಮಗಳುವ ಮನೆ ಮಗಳುವ ಇದ ಇದೆಗೆ ಇದ ಇದೆಗೆ ಕುತ್ತಿ ಹೌದ ಆತಲ ಹಾಕದ ಮೀಸೆಲ್ಲ ಮುಖ್ಯ ಆತ ಕಡೆ ತಂತ ಸಾವುಡು ಬಲ್ಲಿ ಮಾರೆ ಓಯ್ ಆಯಾಡಿ ಅಡೇನಿ ಜೆತ್ತೆ ನಂದು ನಾನೇ ಬರೋ ಚಂಡಿ ಬರ್ತೀವಿ ಚಾಲು ಬಂದಿಲ್ಲಕ್ಕನೆ ಯಾಕಾಯ್ತು ಹಾ ಇದು ಕೊಡ್ಬೇ ಅಂದೆ ಆಯನಲ್ಲ ಸಾಲ ಮನೆಗೆ ಬಲ ಆಯನ ಆಯ ಮಲ್ತನ ಸಾಲ ಅಲ್ಲ. ಮನೆಗೆ ಬಲ ಇಂದು ಯಾನಿತ್ತ ದೆತ್ತಿನೇ ಕೊಡ್ಕೊಂಡು ಬೊಕ್ಕ ಆನ ಬಾಕಿ ಇತ್ತಿನ ವಾಡನೆ ದೆತ್ತೊಂಡ ಮೂಜಿ ಕೆತ್ತಿದ ದೋಸೆ ಐನಪುರ ಪ್ರಚಾರ ಮಲ್ಪರೈತಿ ಮೂಜಿ ಕುಡಿದೆ ಅರಮನೆಗೆ ಬಲ
ಗೋರ್ದು ಗೋರ್ದು ಬಾರಿ ಏನನ್ನು ಸಗಿದ ನೀಲ ನಿಭಂಗ ಮಾನವಂತಗೆ ದೈವತೆ ಭಂಗ ಕ್ಷೋಣಿಯೊಳಗೆ ಪ್ರಣವೀಣದಾಗಿಗೇನು ಮಾನಿನೀಕೆಯ ಗಿರಿದಗ್ರಭವನು ಎಂತ ಅಪಮಾನ ಮಲ್ತೆ ಅಂತ ಬಂದ್ಬೇಡ ಕಾರಣದು ಮನಸ್ಸಿನ ಸಂತೋಷ ಪಡೆವಚ್ಚಿ ಈ ಸಂತೋಷ ಏತ ದಿನ ಇಪ್ಪುಳು ಈ ಸಂತೋಷದ ಏತ ದಿನ ಬದುಕದ ಈ ರುಕ್ಮೆಲ ತೂಪೆ ಬಗೆ ಹೋಪೆ ತಪಸ್ಸು ಮಲ್ಪೆ ಶಕ್ತಿ ಸಂಪಾದನೆ ಮಲ್ಪೆ ಒಂಜತ್ತು ಒಂಜಿ ದಿನ ಈ ರುಕ್ಮನ ಪ್ರಭಾವ ತಾನೇ ಎಂದು ಪಂಪುನೇನು ಅಂತದ ಕಲಟ್ಟು ನಿಕ್ಕು ತೊಲಿಪಾಯಿ ಯಾನ ಅಮ್ಮಗ ಮುಟ್ಟುದನ ಮತ್ತೆ ರುಕ್ಮಿಣಿ ಇಡೇ ಒಂಜಿ ಅರ್ಥ ಮಲ್ತೋ ನೋಡು ನಮ್ಮ ಪ್ರೀತಿ ಮಲ್ಪುನ ತಪ್ಪತ್ತು ಮಲ್ತಿನ ಪ್ರೀತಿನ ಕೋಡಿ ಎತ್ತವನ ಮುಖ್ಯ ಒನ್ನಾಯಿನಾಳು ತಿರುಗಡೆ ನಿನ್ನ ಒಂಜಿ ಪಾಠ ಉಂಡು ಮನಸ್ಸಿನ ಒರಿಯಕ್ಕೂ ಕೊರ್ತು ದೇಹನ ಒರಿಯಕ್ಕೂ ಕೊರ್ಪುನ ಪ್ರೀತಿ ಅತ್ತು ಏನು ಮನಸ್ಸಿನ ದೀಯ ನಾಯನ ಮದುವೆಪುನ ಮೋತು ಅಂಚಾದ ಇನಿಕನ ನಿನ್ನ ಮನಸ್ಸಿನ ಲಕ್ಕನೆ ಮಾತಾ ವಿರೋಧದ ನಡುಟ್ಲ ರುಕ್ಮಿಣಿ ಕಲ್ಯಾಣ ಈ ರುಕ್ಮಿಣಿ ಕಲ್ಯಾಣದೊಟ್ಟಿಗೆ ಲೋಕಗಳ ಕಲ್ಯಾಣವನ್ನು ಪನೊಂದು ಈ ರುಕ್ಮಿಣಿ ಕಲ್ಯಾಣ ಮಂಗಳ ಕೃಷ್ಣ